ನಮಸ್ತೆ ಮಾತೆರೆಗ್ಲ ಯಾನು ಕವಿತಾ ಮಾಣಿಪಂದ್ ಎನ್ನ ಸುರುತ ವ್ಲಾಗ್ ಉಂದು ಬಡಕಾಯ್ದು ಬದ್ರೆಗಿರ್ದು ತೆಂಕಾಯ್ದ ಚಂದ್ರಗಿರಿ ಮುಟ ಮೂಡಾಯ್ದ ಗಟ್ಟದ ಬರಿರ್ದು ಪಟಾಯ್ದ ಕಡಲ ಬರಿ ಮುಟೆ ಪುನಂಚಿನ ಪೊರ್ಲ ಕಂಠದ ನಾಡು ಪಂಡ ಅವು ನಮ್ಮ ತುಳುವ ನಾಡು ಅಂಚಾದು ತುಳು ಅಪ್ಪೆನ ಭಾಷೆಡ್ ಒಂಜಿ ದಾಯಗ್ ಚಾನಲ್ ಸ್ಟಾರ್ಟ್ ಮನ್ಪರೆ ಬಲ್ಲಿ ಪಂಡದು ಯಾನ್ಲ ತುಳು ಟು ಚಾನಲ್ ಸ್ಟಾರ್ಟ್ ಮಂತಂದಲ್ಲೇ ಈತ್ನೇಟ ಯಾನ್ ಕನ್ನಡ ಚಾನಲ್ ಮಲ್ತೊಂದಿತ್ತೆ ಅಂಚನೆ ಫಸ್ಟ್ಗೆ ತುಳುಟು ಮಲ್ಪೊಡನೆ ಮಲ್ತೀನಿ ಆಂಡ ಕೆಲವೆರ್ನ ರಿಕ್ವೆಸ್ಟ್ ಇತ್ತುಂಡು ಕನ್ನಡಲ ಮನ್ಪೊಲಿ ಇಂಕ್ಲೆಗ್ಲ ಅರ್ಥ ಆಪುಂಡು ಪಂಡ ಪಂಡ ಆಲ್ಮೋಸ್ಟ್ ಮಸ್ತ್ ಜನ ನೆಟ್ವರ್ಕ್ ಮಾರ್ಕೆಟಿಂಗ್ ಅದು ಕನ್ನಡ ಪರಿಚಯ ಇತ್ತೇರು ಅಂಚಾದ ಏನು ಕನ್ನಡ ಮಾತ ವ್ಲಾಗ್ ಮಂತೊಂದಿತ್ತೆ ಐಟ್ ಪಾಡ್ರ ಆವೊಂದಿಜ್ಜಂಡು ಇಂಕ ತುಳುತ ದಯ ಪಂಡಕ್ಲೆಗ್ ಅರ್ಥ ಆವೊಂದಿಜ್ಜಂಡು ಐಕೆ ತುಳುಟೆ ದಾಯಿಗೆ ಸಪ್ರೇಟ್ ಆದ ಮಲ್ಪರೆ ಬಲಿ ಪಂಡದು ತುಳುಟು ಸಪ್ರೇಟ್ ಆದ ವ್ಲಾಗ್ ಮಂತೊಂದಿಲ್ಲೆ ನೆಟ್ ನಿಕ್ಲು ದಾದ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ಪಂಡ ಸುರುಕಾದು ಆಯ್ನಾತ್ ಜಾಸ್ತಿ ತುಳು ಪದಕ್ಲೇನು ಕನ್ನಡ ತೂಪೆ ತುಳು ಪದಕ್ಲೆಡ್ ಪಾತೆರ್ರ ತೂಪೆ ಜಾಸ್ತಿ ಇಂಗ್ಲೀಷ್ ಆದುಪ್ಪು ಅವೇನೊಂಚೂರು ದೂರದಿದ್ದು ತುಳುಟು ಜಾಸ್ತಿ ಪಾತೆರ್ಗಾನುಲ್ಲೆ ಅಂಚೆನೆ ಹೊಸ ಹೊಸತ್ ರೀತಿದ ಒಂಜಿ ಕಂಟೆಂಟ್ ಎಲ್ಲ ಕನ್ನಡ ಯಾನ್ ಒಂಜಿ ಪ್ರಯತ್ನ ಎಲ್ಲ ಮಂತೊಂದಿಲ್ಲೆ ಸೊ ಬಲೆ ಇನಿತ ವ್ಲಾಗ್ ಶುರು ಮನ್ಪುಗ. ಎಸ್ ತುಂಬಾದಿ ಎನ್ನೊಂಜಿ ಕಿರು ಪರಿಚಯ ಮಲ್ತೊಂದುಲ್ಲೆ ಎನ್ನ ಪುದರ್ ಕವಿತಾ ಪಂದ್ ಎಂಕ್ ಮದ್ಮೆ ಆತಂಡು ಒಂಜಿ ಬಾಲೆ ಉಂಡು 10 ತಿಂಗೊಲ್ದ ಬಾಲೆ ಎನ್ನ ಕಂಡನೆನ ಪುದರ್ ಗಣೇಶ್ ಪಂಡದು ಬಾಲೆದ ಪುದರ್ ರಿಯಾನ್ಶಿ ಪಂಡದು ಎನ್ನನು ಕೊರ್ತುನು ಕಬಕ್ಕಗ್ ಎನ್ನ ಅಪ್ಪ ಇಲ್ಲು ಮಾಣಿಡು ಇತ್ತೆ ಅಪ್ಪ ಇಲ್ಲಲುಲ್ಲೆ ಅಪ್ಪ ಇಲ್ಲಲು ಎನ್ನ ಅಮ್ಮ ಬೊಕ್ಕ ಎನ್ನ ಮೆಗ್ಗಿ ಇಪ್ಪುನು ಎಂಕ್ ರಜ್ಜನ ಮೆಗ್ಗಿ ಅನ್ನಕಲು ಅಂಡ ಒಂಜಿ ಮೆಗ್ಗಿ ತೀರ್ದೆ ಆಯನ ಬಗ್ಗೆ ಮಸ್ತ್ ಸಲ ವೀಡಿಯೋ ಪಾರ್ದೆ ಇದು ಎನ್ನ ತುಳುಟು ಫಸ್ಟ್ ದ ವ್ಲಾಗ್ ಕನ್ನಡಡಿ ಅನ್ನ ಹಿಂಗೆ ಪಾಡ್ದೆ ನಿಕ್ಲಿಗೆ ಒಂಜೊಳ್ಳೆ ಬೋರ್ಡು ನಿತ್ತನೆ ಅಂತ ತುಳುಟ್ಲ ಪನ್ಪೆ ಎನ್ನ ಇಲ್ಲಲ್ಲ ಪಂಡ ಮುಲ್ಪ ಮೂಜಿ ಜನ ಎಪ್ಪುನ ಯಾನ್ ಬತ್ತನ ಮಾತ್ರ ಮೂಜಿ ಜನ ಇಜಿನ ಅಮ್ಮಲ ಮೆಗ್ಗಿಲ ಮಾತ್ರ ಉಪ್ಪುನು ಎನ್ನ ಕೊರ್ತಿನ ಇಲ್ಲು ಕಬಕ್ಕತೆ ಅಲ್ಪ ಎನ್ನ ಮಾಮಿ ಮಾಮು ಅಂಚೆನೆ ಬಾವ ಅಕ್ಕ ಅಲ್ಪೊಂಜಿ ಬಾಲೆ ಯಾನ್ ಎನ್ನ ಕಂಡನಿ ಬಾಲೆ ಸೊ ಇದು ಜನ ಉಲ್ಲೆಂಕಲ್ ಎನ್ಮ ಜನ ಉಲ್ಲ ಯಾನ್ ಆಯ್ನಾತ್ ಅಲ್ಪಲ ವೀಡಿಯೋ ಮಲ್ಪೆ ಆಯ್ನಾತ್ ಮುಲ್ಪಲ ವೀಡಿಯೋ ಮಲ್ತೊಂದುಪ್ಪೆ ಇನ್ನು ಯಾನ್ ಇತ್ತೆ ಇಲ್ಲಡೆ ಬತ್ತದು ಪಂಡ ಅಪ್ಪೆಲ್ಲಾಗ ಬತ್ತದು ಯಾನ್ ಒಂಜಿ ಮೂಜಿ 4 ದಿನ ಆಂಡ್ ನಾನು ಒಂಜಿ 2 ದಿನ ಉಲ್ಲೆ ಐದಕ್ಕೆ ನಾ ವಾಪಸ್ ಪೋಂದುಲ್ಲೆ ಎಡೆಗೆ ಅಂಚದೊಂಜಿ ಕಿರು ಪರಿಚಯ ಮಲ್ಪುಗ ನಿಕ್ಲಲು 2 ನಾಯಿಲುಲ್ಲ 2 ನಾಯಿಲು ಒಂಜಿ ಎಲ್ಯ ಕಿನ್ನಾಯಿ ಡ್ಯಾಶರ್ ಬುಕ್ಕೊಂಜಿ ಮಲ್ಲ ನಾಯಿ ಎನ್ನ ಬಗ್ಗೆ ಪನೋಡು ಪಂಡ ಯಾನಿತ್ತೆ ಪಾರ್ಟ್ ಟೈಮ್ ಅದು ವರ್ಕ್ ಮಾಡ್ತೊಂದು ಉಪ್ಪುನ ಒಂಜಿ ನ್ಯೂಸ್ ಚಾನಲ್ಡ್ ಅಂಚನೆ ಕೆಲವೊಂಜಿ ಎಲ್ಲೆಲ್ಲ ಪಾರ್ಟ್ ಟೈಮ್ ಜಾಬ್ ಮಂತೊಂದುಲ್ಲೆ ಒಂಜಿ ಅಂಚನೆ ಕನ್ನಡ ಚಾನಲ್ ಉಂಟು ವಿಜೆ ಕವಿತಾಸ್ ವರ್ಲ್ಡ್ ಪಂಡದು ಒಂದು ಎನ್ನ ವಿಜೆ ಕವಿತಾ ತುಳು ಪಾತೆರ ಕತೆ ಚಾನಲ್ ಎಂಗ್ ಮಸ್ತ್ ಆಸೆ ಇತ್ತೇನೆ ತುಳುಟೇ ಜಾಸ್ತಿ ವ್ಲಾಗ್ ಮಲ್ಪುಗ ಬಂದು ಅಂಚೆನ ಇನ್ನು ಕನ್ನಡ ನಿಜವಾದ ಕನ್ನಡ ಮಲ್ಪೊಡು ಪಂಡ ಆ ಚಾನಲ್ ಸ್ಟಾರ್ಟ್ ಮಲ್ತಿನತ್ತು ತುಳುಟೆ ಪಾತೆರ್ಗ ಅಂದು ಫಸ್ಟ್ ವ್ಲಾಗ್ ಮಾತ್ರ ತುಳುಟೆ ಇತ್ತೇನು ಆಂಡ ಮಸ್ತ್ ಜನ ಎಂಕ ಪಂಡೆ ಎಂಕ್ಲೆಗ್ಲ ಒಂಜಿ ಅರ್ಥ ಆವಡು ದಯಮಂತದ ಕನ್ನಡದ ಪಲ್ನೆ ಪಂಡದು ಅಂಚಾದಿಯನ ಇನ್ನು ಮಲ್ತೆ ಎಂಗ್ ತುಳು ಭಾಷೆದ ಮಿತ್ತು ಮಸ್ತ್ ಪೆರ್ಮೆ ಉಂಡು ಐಕ್ ಮಾತೆರ್ನ ರಿಕ್ವೆಸ್ಟ್ ಮಿತ್ತಿಗೆ ಯಾನ್ ನೆಟ್ಲ ಒಂಜಿ ತುಳು ಚಾನಲ್ ಸ್ಟಾರ್ಟ್ ಮಲ್ತೀನಿ ಎಂಚಿನ ಮನ್ಪುನು ಅವು ಕನ್ನಡ ಪಾತೆರ್ದು ಉಂಡತೆ ತುಳುತ ನಮ್ಮ ಪದಕುಲೆ ಮರತು ಬಿಡ್ಪತೆ ಅಂಚಾದ ತುಳುಲ ಬರೋಡು ಕನ್ನಡಲ ಬರೋಡು ಅಂಚಾದ ತುಳುಟ್ಲ ಜಾಸ್ತಿ ಪಾತೆರ ತೋಂದುಲ್ಲೆ ತುಕ ಇನಿ ಬೋಲ್ಪುರ್ ಬಯ್ಯ ಮುಟ್ಟ ಎಂಚಿನ ಪುರ ಇಲ್ಲಲ್ಲಿ ಮಲ್ಪೆ ಎಂಚಿನ ಪುರ ಆಪುಂಡು ಸೊ ಅಯ್ನ ಮಾತ ವೀಡಿಯೋ ಮಲ್ಪೊಡು ಬಂದುಲ್ಲೆ ಅಂಜನೆ ಅಮ್ಮನ ಆದಿಪ್ಪು ಇನ್ನು ಮೆಗ್ಗೆನ ಮಾತ ಪರಿಚಯ ಮಲ್ಪೆ ಒಂದು ಎನ್ನ ಅಮ್ಮ ವಸಂತಿ ಅಕ್ಕ ಅಂಚೆನೆ ಎನ್ನ ಮಗಳು ರಿಯಾನ್ಶಿ ಎನ್ನ ಮೆಗ್ಗೆ ಅಂತ ತೋಜವೆ ಆ ಅಲ್ಪ ದೀಪದಿ ಒಂದುಲ್ಲೆ ತುಲೆ ದೈವ ದೇವರೆಗೂ ದೀಪದಿ ಒಂದುಲ್ಲೆ ಬಾಬಾ ಲಕ್ಷ್ಮಗ ಒಂದು ಎನ್ನ ಅಮ್ಮನ ಇಲ್ಲಲ್ಲ ತೋಜಾಗ ಬಂದು ಫುಲ್ ವೀಡಿಯೋ ಯಾನು ಕನ್ನಡ ನಟ್ಟು ಚಾನಲ್ ಪಾಡ್ದೆ ನಿಕ್ಲೆ ಒಂಜಿ ಬೋರ್ಡ್ ನಿತ್ತನ ಕಮೆಂಟ್ ಪಲ್ನೆ ಯಾನು ಇಲ್ಲದ ಪಿರೋರ ಒಂಜಿ ಹೋಮ್ ಟೂರ್ದಕ್ಕ ಮಲ್ಪೆ ಎಂಕ್ಲೆನ ಇಲ್ಲದ ಫಸ್ಟ್ದ ಗಾಡಿ ಇತ್ತೆ ಮೆಗ್ಗೆಳುಪ್ಪುನು ಎಂಕ್ಲೆನ ಇಲ್ಲಿ ತಿಯಾರ ಇಂಚಿದ ಒಂಜಿ ಹಾಲ್ ಅಂಚಿ ದೈವದ ಕೋಣೆ ಅಂಚಿ ಒಂಜಿ 2 ರೂಮ್ ಉಂಡು ಇತ್ತೆ ಎಂಕ್ಲೆನ ಇಲ್ಲು ಅಪ್ಪ ಇಲ್ಲು ಕಂಡನಿಲ್ಲೆದ ನನ್ನ ಒಂಜಿ ಸಲ ಏನು ವೀಡಿಯೋ ಮಲ್ಪೆ ನಿಗ್ಲೆ ಅಲ್ಪದಲ್ಲ ಹೋಮ್ ಟೂರ್ ಮಲ್ದಿಜ್ಜಿ ಮಲ್ಪೆ ದೀಪ ದೀತೆ ತುಲೆ ದೀಪ ಪೊತ್ತೊಂದುಂಟು ತುಳಸಿ ಕಟ್ಟೆದ ನಿಂಕ್ಲಿಲ್ಲಡೆ ಬರ್ಪಿನ ರೋಡು
ಯಾ ಪಂಡತೆ ಕಡೆ ಮೆಗ್ಗಿ ದೇವಸ್ಥಾನ ಪೋಂದುಲ್ಲೆಂದು ಇಂದುವೆ ಕೊಂಬು ಐನು ಬೇರಿಕೆ ಕಟ್ಟೊಂದು ಪೋಪೆತ್ತೆ. ಬರ್ತೆ ಇಟ್ಟೆ ಕಟ್ಟೋಣ. ದೈವಸ್ಥಾನಕ್ಕೆ ಕೊಂಬುದೆರೆ ಪೋಂದುಲ್ಲೆತ್ತೆ. ಓಕೆ, ಕೆಲವು ದೇವಕ್ಲಿಗೆ ಪನ್ವಾರು ಅಮ್ಮದಾಯ್ತ ಬೆಲೆ ಮನ್ಪುನು, ಮೇಗಿದಾದ ಬೆಲೆ ಮನ್ಪುನು ಅಂದು ಆಲ್ಮೋಸ್ಟ್ ಸಬ್ಸ್ಕ್ರೈಬ್ ಆಯ್ನಕ್ಲು ಗೊತ್ತಿತ್ತು ನಕಲಿ ಏನಾಡ ಹೊಸತ್ತಕ್ಲಿ ಇತ್ತಂಡ ಅಕ್ಲಿಗೋಸ್ಕರ ನಾನು ಸುರುದಿ ಪರಿಚಯ ಮನ್ಪಂದುಲ್ಲೆ. ಅಮ್ಮ ಇಂಚನೆ ಕೂಲಿ ಬೇಲೆ ಪೂರ ಪೋಪೇರು ಪಂಡ ಪಂತಿದ ಬೊಕ್ಕ ಕೆಲವು ತೋಟದಕ್ಕೆ ಬೇಲೆ ಅಂಚಿಂಚಂದು ಪೋಪೇರು. ಬೊಕ್ಕ ಮೆಗ್ಗಿ ಇತ್ತೆ ಒಂಜಿ ರೀಸೆಂಟ್ ಆದ ಒಂಜಿ ನೆಟ್ಟೆ ಬೇಲೆ ಮಲ್ತೊಂದುಲ್ಲೆ ಪಂಡ ಟ್ರೈನಿಂಗ್ ಪೋಂದುಲ್ಲೆ ಆತೆ ಅವು ಬೇಲೆ ಆಯ್ ಬೊಕ್ಕೆ ಅನಿಕ್ಲೆ ಪನ್ಪೆ ದಾದ ಪಂದ್ ಒಟ್ಟಿಗೆ ದೈವದೇವನ ಚಾಕ್ರಿದ ಬೇಲೆಲ್ಲ ಮಂತೊಂದುಲ್ಲೆ ಪಂಡ ಕೊಂಬು ಊದನ ಗೊತ್ತುನ ಅದನಿಕ್ಲೆಗ್ ಮಲ್ಲ ಕೊಂಬು ಪಂಡದ ಎನಿಕ್ಲೆ ತೋಜಬ ಕೊಂಬು ಇತ್ತಾಯ್ ಪೋಪೆ ವಾಪಸ್ ಇನಿ ಇತ್ತೆ ನವರಾತ್ರಿ ಸ್ಟಾರ್ಟ್ ಆಗ್ತಂಡು ಅಂಚಾದ್ ಆಯ್ ದೇವಸ್ಥಾನಕ್ಕೆ ಪೋದು ಬತ್ತಿನಾತೆ ಇತ್ತೆ ಇಲ್ಲದ ದೈವದವರೆಗೆ ದೀಪದಿ ಒಂದುಲ್ಲೆ ಒಂಜ ಪಾರ ಎಪ್ಪೋಡು ಮೋಸ್ಟ್ಲಿ ಪಾರ ಗಿತ್ತಂಡ ಎನಿಕ್ಲೆಗ್ ತೋಜಬಾಯನ ಅಂಚ ಒಂದು ಎಂಕ್ಲೆನ ಇಲ್ಲದ ಅಂಚನೆ ಎಂಕ್ಲೆನ ಒಂಜಿ ಕಿರು ಪರಿಚಯ ಜಾಸ್ತಿ ವೀಡಿಯೋ ಪಾಡೋಡು ಪಂದ ಉಲ್ಲೆ ನೆಕ್ ಆಲ್ಮೋಸ್ಟ್ 2 ದಿನ ಕೊರಗಾಣ್ಲ ಪಾಡುವೆ ದಯಪಂಡ ನಂಗೆ ಕನ್ನಡ ಚಾನಲ್ ಮಂತೊಂದು ಇಪ್ಪು ನೆಡ್ದಾದು ರೇಟ್ ಮೇಂಟೈನ್ ಮಲ್ಪೊಡತೆ ಎಂಚ ಒಂಚೂರು ಬಂಗಾವು ಇದು ಸೆಟ್ಟ ಒಂದು ಹತ್ತೆ ನೆಕ್ ಮಾತೆಲ್ಲ ಪಂಡೇರದ ತುಳು ಚಾನಲ್ ಮಲ್ಪಲೆಂದು ಅಂಚಾದು ಮಲ್ತದೆ ನಿಕ್ಲೆನ ಪೂರ ಸಪೋರ್ಟ್ ಉಪ್ಪುಂಡು ಬಂದೆ ಎನ್ನುವೆ ನಿಕ್ಲೆ ಸಪೋರ್ಟ್ ಇತ್ತಂಡ ಆಯ್ನ ಆತ ಬೇಗ ಮಿತ್ತು ಬರೋಲಿ ಇಚ್ಚಿಂಡ ಚೂರು ಲೇಟ್ ಆವು ಅತಿ ಬೊಕ್ಕ ದಾಲ ಎಡ್ಡೆ ಕಂಟೆಂಟ್ ಮತ್ತು ದಾಲ ಇತ್ತಂಡ ಪಲ್ಲೆ ಕಮೆಂಟೆಡ್ ಪಲ್ಲೆ ಇಂಚಿನ ಕಂಟೆಂಟ್ ಬೋರ್ಡ್ ಬಂದು ಅಂಚಿನ ಮಲ್ಪೆ ಬೊಕ್ಕ ಕೆಲವು ತುಳುತ್ತ ಇಂಟರ್ವ್ಯೂಸ್ ಮಾತ ಮಲ್ಪೋಡು ಬಂದುಲ್ಲೆ ಪಣ ಸಂದರ್ಶನ ಮಾತ ತುಳುಟ್ಲ ಮಲ್ಪೋಡು ಬಂದುಲ್ಲೆ ಬೆದು ಪ್ಲ್ಯಾನ್ ಪಾಡ್ದೆ ಬೊಕ್ಕ ಮಸ್ತಿನ ಪಂಡೇರು ಅಮ್ಮಡೆ ಕೆಲವುದ ಮರ್ದದ ದಿಪ್ಪು ಬೊಕ್ಕ ಕೆಲವು ಪೋಡಿಗೆ ದೆಪ್ಪು ನಾವು ಒಂದೊಂದು ಕೆಲವು ಟಿಪ್ಸ್ ಮತ್ತು ಪನ್ಪಲೆ ಪಂತಾರೆ ಅವೆಲ್ಲ ಪನ್ಪವೆ ಬೊಕ್ಕ ಅಂಚಿನ ದಾಲ ಇತ್ತಂಡ ರಿಕ್ವೆಸ್ಟೆಡ್ ವೀಡಿಯೋ ಇತ್ತಂಡ ಒಂಜಿ ಕಮೆಂಟ್ ಬಿಡ ಪಾಡದು ಬಿಡ್ಲೆ ಆಯ್ನಾತ್ ಅಂಚಿನ ವೀಡಿಯೋ ಎಲ್ಲ ಕವರ್ ಮನ್ಪರೆ ತೂಪ ಇಲ್ಲಡೆ ಬಂದಾಗ ಅಮ್ಮಡ ಜಾಸ್ತಿ ಮನ್ಪವಲಿ ಅಂಡ ಏನು ಕಂಡನ ಇಲ್ಲಡೆ ಪೋನಾಗ ಒಂಚೂರು ಬಂಗಾವು ಮಾಮಿ ಉಲ್ಲೇರು ಮಾಮಿ ಗೊತ್ತಿತ್ತು ಅದು ಪನ್ಪೇರು ಅಲ್ಪದ ನಡಿಗಳಿಗೆ ಪರಿಚಯ ಮಲ್ಪ ಆಯ್ನಾತ್ ಬೇಗ ಓಕೆ ಒಂದು ಇನ್ನಿತ್ತ ವೀಡಿಯೋ ಒಂಚೂರು ಎಲ್ಲಿ ಅದುಪ್ಪು ಎಂಗ್ಲನ್ನ ಪರಿಚಯದ ವೀಡಿಯೋದು ನನ್ನ ಜಾಸ್ತಿ ವೀಡಿಯೋಸ್ ಪಾಡೊಂದು ಉಪ್ಪೆ ಸಿನಿತ ವೀಡಿಯೋ ಐತೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಕೊರ್ಲವ ಇಷ್ಟ ಮನ್ಪಲೆ ಅಂಚನೆ ಶೇರ್ ಮನ್ಪಲೆ ಅಪ್ಪ ಕಾಯ್ನಾತ್ ಸಬ್ಸ್ಕ್ರೈಬ್ ಮಂತೊಂದು ಪೊಲೆ ಟಾಟಾ ಬಾಯ್.